Hello friends, welcome back to my channel. Init a beauty tip skin brightening face mask. So tomato the powder use ಮಾಡಿದ್ರೆ ನಮ್ಮ ಇಂಚು ನಮ್ಮ ಸ್ಕಿನ್ ಬ್ರೈಟನ್ ಮನ್ಪುಗ ಅಂದ್ರೆ ಈ ವಿಡಿಯೋ ನಿಮಗೆ ಶೇರ್ ಮಾಡ್ತೊಂದುಲ್ಲೆ ಫಸ್ಟ್ ನೇತ ಬೆನಿಫಿಟ್ಸ್ ತೂಕ ನಿಕಲ್ನ ಸ್ಕಿನ್ ಕಾಂಪ್ಲೆಕ್ಷನ್ ಇಂಪ್ರೂವ್ ಮಾಡ್ಕೊಂಡು ಡಾರ್ಕ್ ಸ್ಪಾಟ್ಸ್ ಇತ್ತಂಡ ರೆಡ್ಯೂಸ್ ಹಾಕೊಂಡು ಓಪನ್ ಪೋರ್ಸ್ ಇತ್ತಂಡ ಶ್ರಿಂಕ್ ಹಾಕೊಂಡು ಅಂಚನೆ ಡಾರ್ಕ್ ಸರ್ಕಲ್ ಇತ್ತಂಡ ಅವಳ ಮಿನಿಮೈಸ್ ಹಾಕೊಂಡು ಓವರ್ ಆಲ್ ಪನ್ನೋಡ ನಿಕಲ್ನ ಸ್ಕಿನ್ ಗ್ಲೋ ಆದು ಹೆಲ್ದಿ ಆದು ಇಪ್ಪುಂಡು. ಸೊ ಒಂದೇನು ಮಲ್ಪರೆ ಬೋಡಾಪನ ಇಂಗ್ರೀಡಿಯೆಂಟ್ಸ್ ಕರ್ಡ್ಸ್, ಹನಿ, ರೋಸ್ ವಾಟರ್ ಆ್ಯಂಡ್ ಮೇನ್ ಇಂಗ್ರೀಡಿಯೆಂಟ್ ಟೊಮ್ಯಾಟೊ ಪೌಡರ್. ಸೊ ಫಸ್ಟ್ ಒಂಜಿ ಬೌಲ್ಗು 2 ಟೇಬಲ್ ಸ್ಪೂನ್ ಟೊಮ್ಯಾಟೊ ಪೌಡರ್ಗು ಕರ್ಡ್ಸ್ ಇಜ್ಜಂಡ ರೋಸ್ ವಾಟರ್ ಬೊಕ್ಕಂತ ಹನಿ ಪಾಡ್ದು ತಿಕ್ ಪೇಸ್ಟ್ ಮಂತೊಂದೆ. ಈ ಪೇಸ್ಟ್ ರೆಡಿ ಆಯ್ಬೊಕ್ಕ ನಿಕ್ಕಲ್ ಅಪ್ಲೈ ಮನ್ಪುನ ಹಿಡ್ದು ನಿಕ್ಕಲ ಫೇಸ್ನ ನೀಟಾದ ವಾಶ್ ಮಂತೊಂದೆ ಐರ್ದು ಬೊಕ್ಕ ಈ ಪೇಸ್ಟ್ನ ಅಪ್ಲೈ ಮನ್ಪಲೆ 20 to 30 minutes ದೆನ್ ಡ್ರೈ ಆಯ್ರ ಬುಡ್ಲೆ ಐರ್ದು ಬೊಕ್ಕ ಲುಕೆ ವಾಮ್ ವಾಟರ್ಡ್ ಫೇಸ್ ವಾಶ್ ಮಂತೊಂದೆ. ಸೋಪ್ ಯೂಸ್ ಮಲ್ಪೊಡ್ಚಿ ವಾರಡ್ 2 to 3 times ಯೂಸ್ ಮಂತೊಂಬಲೆ ಎಡ್ಡೆ ರಿಸಲ್ಟ್ ತಿಕ್ಕೊಂಡು ನ್ಯಾಚುರಲ್ ಆದಿಪ್ಪುನ ಒಂಜಿ ಹೋಮ್ ಬ್ಯೂಟಿ ಟಿಪ್ ಒಂದೆ ಪನೊಲಿ. ಏನೇನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ, ಲೈಕ್ ಮನ್ಪಲೆ, ಶೇರ್ ಮನ್ಪಲೆ. ಥ್ಯಾಂಕ್ ಯು.